Kerala ರಾಜ್ಯത്തെ ಉಪ್ಪಲ್ತಲುಲ್ಲೆ B R ಬೇಕರಿಗೆ ಬೆಲಿಯ ಪೇರುಂಡು. ಉಡ ನಲ್ಲ ನಲ್ಲ ತೀನು ಕಿಟ್ಟರು ಚೊಂತು ಆಲ್ಮಾರ್ ಚೊಂದುಂಟುಲ್ಲಾರು. ಇದೇ ಪೇರ್ಲು ತೊಕ್ಕೋಟ್ಲು ಮಿಂಜುರೆ ಚೊಲೋನೆ ಕೋಶಿಸಲು ಈ B R bakery ದನಿಮಾರುಲ್ಲಾರು. ಅಂಗನೆ ತಿಕ್ಕ ತೊಕ್ಕೋಟ್ಲು ಅಂಬೇಡ್ಕರ್ ಮೈದಾಂತೆ ಒತ್ತುಲು B R bakery தொடங்கிರು. ಉಪ್ಪಲತ್ತಲು 1946 தொடங்கிய B R bakery இப்போ தொக்கோட்டில் தொடங்கிರು. ತೊಕ್ಕೋಟು ಬಿ ಆರ್ ಅಂಬೇಡ್ಕರ್ ಭವನത്തെ ಎದುರುಲ್ಲೇ ಎಸ್ ಆರ್ ಕಟ್ಟುವನത്തിൽ B R bakery தொடங்கிರು. ಶಾಸಕ ಯು ಟಿ ಖಾದರ್ ನಾಡೆ ಪೂಲಾಕಿತ್ತು ಬೇಕರಿಗೆ ತೊಡಕ ಕೊಡ್ತದ್ದು. ಬೇಕರಿ ನಲ್ಲ ನೆಲ್ಲ ಉಯರ್ಚೆ ಕಾಣಟ್ಟು ಚಂದು ನಲ್ಲ ಫಲಕ ಮುಂಡಿತ್ತು. B R bakery Uppala ಇದರ ಮೂರನೇ ಘಟಕವನ್ನು ತೊಕ್ಕೋಟಿನ ಕೇಂದ್ರ ಭಾಗದ ಒಲಪೇಟೆಯಲ್ಲಿ ಇವತ್ತು ಪ್ರಾರಂಭಿಸಿರುವುದು ಅತ್ಯಂತ ಸಂತೋಷ. ಬಹುಶಃ ಇವತ್ತು ಆರೋಗ್ಯಕ್ಕೆ ಪೂರಕವಾದ ರುಚಿಕರವಾದ ಕೈಗೆಟುಕುವ ಬೆಲೆಯಲ್ಲಿ ಇವತ್ತು ಬೇಕರಿ ಐಟಮ್ಗಳು ಮತ್ತು ಕೇಕ್ ಹಾಗೂ ಐಸ್ ಕ್ರೀಮನ್ನು ಇವತ್ತು ಒದಗಿಸ್ತಿರುವುದು ಈ ಪ್ರದೇಶದ ಸರ್ವರಿಗೂ ಕೂಡ ಸಿಕ್ಕ ಒಂದು ಸರಳ ಅವಕಾಶ ಅಂತ ಹೇಳಲಿಕ್ಕೆ ನಾನು ಇವತ್ತು ಬಯಸ್ತೇನೆ. B R bakery ಬಹುಶಃ 1946ರಲ್ಲಿ ಪ್ರಾರಂಭ ಆಗಿ ಇವತ್ತಿಗೆ 76ರಿಂದ 77 ವರ್ಷ ಪೂರೈಸಿಕೊಂಡು ಬಂದು ಸರ್ವ ಜನರ ವಿಶ್ವಾಸವನ್ನು ಇವತ್ತು ಪಡೆದುಕೊಂಡು ಬಹುಶಃ ಹಂತ ಹಂತವಾಗಿ ಅತ್ಯಂತ ಜನಪ್ರಿಯತೆ ಮತ್ತು ಜನರಿಗೆ ವಿಶ್ವಾಸ ಗಳಿಸುವಂಥ ಒಂದು ಹೆಸರಾಂತ ಒಂದು B R bakery ಸಂಸ್ಥೆಯಾಗಿ ಇವತ್ತು ಪರಿವರ್ತನೆಗೊಂಡಿರುವುದು ಅವರ ಪ್ರಾಮಾಣಿಕತೆ, ಬದ್ಧತೆ ಮತ್ತು ಆ ಸೇವೆಗೆ ಒಂದು ಸಾಕ್ಷಿ ಅಂತ ಹೇಳಲಿಕ್ಕೆ ಬಯಸ್ತೇನೆ. ತೊಕ್ಕೋಟಿನ ಈ ಒಲಪೇಟೆಯಲ್ಲಿ ಪ್ರಾರಂಭ ಆದ ಕಾರಣ ಇದು ಜನರಿಗೆ ಕೂಡ ಇವತ್ತು ಪ್ರಯೋಜನ ಆಗ್ತದೆ ಮತ್ತು ಜನರ ಸಂಪೂರ್ಣ ಬೆಂಬಲದಿಂದ ಬಿ ಆರ್ ಬೇಕರಿಯು ತಮ್ಮ ಬೇರೆ ಬೇರೆ ಘಟಕಗಳನ್ನು ಬೇರೆ ಕಡೆ ಪ್ರಾರಂಭ ಮಾಡಲಿಕ್ಕೆ ಈ ಊರಿನ ಊರು ಸಂಪೂರ್ಣವಾದ ಒಂದು ಪ್ರೇರಣೆ ಕೂಡ ಆಗ್ತಾರೆ ಎಂಬ ವಿಶ್ವಾಸ ನನಗೆ ಇವತ್ತು. ಉಳ್ಳಾಲ ಚೀರುಂಬ ಭಗವತಿ ದೇವಸ್ಥಾನದ ತಲೆಮುಪ್ಪ ಚಂದ್ರಹಾಸ ಉಳ್ಳಾಲ್, ಅಲೆಮಾರಿ ಪಿನ್ನೆ ಅರೆ ಅಲೆಮಾರಿ ನಿಗಮತೆ ಪಿರಾಕ್ರ ತಲೆಮುಪ್ಪ ರವೀಂದ್ರ ಶೆಟ್ಟಿ ಉಲಿದೊಟ್ಟು, ಬಿಜೆಪಿ ಜಿಲ್ಲರೆ ಕಾರ್ಯದರ್ಶಿ Satish Kumpala, Mysuru electrical industries limited ಇದ್ರೆ ಪಿರಾಕ್ರ ತಲೆಮುಪ್ಪ ಸಂತೋಷ್ ಕುಮಾರ್ ರೈ ಬೋಳಿಯಾರ್ ಹಿಂಗ ಬೆಲಿಪಿಡಿ ಪಾಟಿತ್ತು ಬೇಕರಿಗೆ ತೊಡಕ ಕೊಡ್ತಾರೆ. ಈ ತೊಕ್ಕೋಟಿನ ಒಲಪೇಟೆ ಈ ಭಾಗದಲ್ಲೂ ಕೂಡ ಪ್ರಾರಂಭವಾಗಿರುವುದು ಈ ಭಾಗದ ಜನರಿಗೆ ಒಂದು ಸಿಹಿ ಸುದ್ದಿನೂ ಕೂಡ. ಬಿ ಆರ್ ಬೇಕರಿಯ ಇಲ್ಲಿ ಸೇರತಕ್ಕಂಥ ಇದರ ಮಾಲಕರು, ಇದಕ್ಕೆ ಸಂಬಂಧಪಟ್ಟಂಥ ಕೆಲಸಗಾರರು ಎಲ್ಲರಿಗೂ ಕೂಡ ಶ್ರೀ ದೇವರು ಒಳ್ಳೆಯ ಒಂದು ಸದ್ಬುದ್ಧಿಯನ್ನು ಕೊಟ್ಟು ಬರತಕ್ಕಂಥ ದಿನಗಳಲ್ಲಿ ಇನ್ನಷ್ಟು ಬ್ರಾಂಚ್ಗಳನ್ನು ತೆರೆಯುವಂತೆ ಈ ಒಂದು ಬೇಕರಿಯ ಕೆಲಸ ಕಾರ್ಯಗಳು ಒಳ್ಳೆಯ ರೀತಿಯಲ್ಲಿ ನಡೆಯಲಿ, ಬರತಕ್ಕಂಥ ಜನರಿಗೆ ಕೂಡ ಒಳ್ಳೆಯ ಒಂದು ಸೇವೆ ಈ ಒಂದು ಸಂಸ್ಥೆ ಸಿಗಲಿ ಅಂತ. ಕೇರಳದ ಭಾಗದ B R bakery ಪಂಡಾಂಡ ಇಲ್ಲಿ ಇಲ್ಲಾಡೆ ಗೊತ್ತು, ಜನ ಜನಕ್ಲೆ ಗೊತ್ತುಂಡು, ಜನ ಮಾನಸಡ್ ಈ ಬೇಕರಿ ಕೇರಳದ್ದು ನಮ್ಮ ಉಳ್ಳಾಳದ ತುಕ್ಕೋಟು ಅವಲ ಜನ ನಿಬಿಡವಾಯಿನಂಚಿನ ಒಂಜಿ ಜಾಗೆಗೆ ಬೈದಾರು. ನಿಕ್ಲೆಗ್ಲ ಭರವಸೆ ಉಂಡು, ಎಂಗ್ಲೆಗ್ಲ ಭರವಸೆ ಉಂಡು. ದಾಯದ ಬನಾಳ ಜನಕ್ಕಲಿಕ್ಕೇನೆ ನಂಚಿನ ವಸ್ತು ಸರ್ವ ಮಾತ ಜನಾಂಗದಕುಲ್ಲ ಮಾತ ಮಾತೆರ್ಲ ಅತ್ಯಂತ ಪ್ರೀತಿಡು ವ್ಯಾವಹಾರಿಕವಾದ ಸಾಕಾರ ಮಲ್ಪನಂಚಿನ ಒಂಜಿ ಬಾರಿ ಎಡ್ಡೆ ಜಾಗ ನಿಜವಾದ ತೊಕೋಟು ಪಂಡ ಅಂದುವೆ ಒರಿಜಿನಲ್ ಪುಂಜರೆ ಅಂದುವೆ ಒರಿಜಿನಲ್ ತೊಕೋಟು ಒಳಪೇಟೆನೇ ಒರಿಜಿನಲ್ ತೊಕೋಟು ಬಾರಿ ಎಡ್ಡೆ ಜಾಗಡು ಇನಿ ಮಾರ್ಕೆಟ್ ಉಪ್ಪುನಂಚಿನ ಜಾಗಡು ಈ ಒಂಜಿ ಬೇಕಾದ್ರೆ ಇನ್ನು ಉದ್ಘಾಟನೆ ಆತನ ಪ್ರಥಮವಾದ ಯಾನ್ ನಮ್ಮಿನಂಚಿನ ದೈವ ದೇವಿಯರು ಹಿರಿಯಕ್ಲೆನ ಮಾತ ಆಶೀರ್ವಾದರು ನಿಕ್ಲೆನ ನಿರಂತರವಾಯಿನ ಪ್ರಯತ್ನಡು ಇಂದು ಇತ್ತೆ ಮೂಜಿನ ಎಂದು ಉದ್ಘಾಟನೆ ಆಪುಂಡು ಯಾನ್ ದೇವರಡ ಪ್ರಾರ್ಥನೆ ಮನ್ಪುನಿ ಎಡ್ಡೆ ಸರ್ವಿಸ್ ಕೊರ್ದು ಎಡ್ಡೆ ಬೇರೆ ಬತ್ತದು ನಾನಾತ ತಿಗಡು ಕೇವಲ ಈ ಮೂಲು ಮಾತ್ರ ಸೀಮಿತ ಒಂದೇ ದಕ್ಷಿಣ ಕನ್ನಡ ಉಡುಪಿ ಬೇತೆ ಬೇತೆ ತಿಗಡು ರಾಜ್ಯದ ಮೂಲೆ ಮೂಲೆ ಎಲ್ಲ B R bakery ಉತ್ತರೋತ್ತರ ಅಭಿವೃದ್ಧಿಯ ಉಳ್ಳಾಲ ದರ್ಗಾದ ತಲೆಮುಪ್ಪ ಅಬ್ದುಲ್ ರಶೀದ್ ಹಾಜಾರಿಯಲ್ಲಿ ಮುಂಡಿತು. ಉಳ್ಳಾಲದ ಈ ತೊಕ್ಕೋಟಿನ ಹೃದಯ ಭಾಗದಲ್ಲಿ ಸ್ವಾತಂತ್ರ್ಯೋತ್ಸವದ ಅಮೃತ ಮಹೋತ್ಸವದ ಈ ವರ್ಷದಲ್ಲಿ ಒಂದು ಹೊಸದಾದ ಒಂದು B R bakery ಅಂತ ಹೇಳುವಂಥ ಒಂದು ಜನಸಾಮಾನ್ಯರಿಗೆ ಬೇಕಾದಂಥ ಆಹಾರಗಳು ಅಂದರೆ ಬಿಸ್ಕೆಟ್ಸ್, ಚಾಕ್ಲೇಟ್ಸ್, ಅದೇ ರೀತಿ ಕೇಕ್ಸ್, ಅದೇ ರೀತಿ ಪಾನೀಯಗಳನ್ನು ಜನರಿಗೆ ಒದಗಿಸುವ ಸಲುವಾಗಿ ಇವತ್ತೊಂದು ಬಿ ಆರ್ ಬೇಕರ್ನ ಒಂದು ಮಳಿಗೆ ಇವತ್ತು ಪ್ರಾರಂಭಗೊಂಡಿದೆ. ಎಸಿಪಿ ದಿನಕರ್ ಶೆಟ್ಟಿ, ನಗರಸಭೆ ಸದಸ್ಯ ಗೀತಾಬಾಯಿ, ರಾಜ್ಗೋಪಾಲ್ ರೈ, ಪಿನ್ನ ಗೋಪಾಲ್ ಕುತ್ತರಿಂಗ ಬೆಲೆ ಬಿಂದ ರೈತ ಮೇಲ್ತೇನೆಯಲ್ಲಿದ್ದಾರೆ. ಆದರೆ ಇವತ್ತು ನಮ್ಮ ಜೀವನ ಶೈಲಿಯಲ್ಲಿ ಸ್ವಲ್ಪ ಅದ್ಧೂರಿಯಾಗಿ ನಾವು ಬದುಕನ್ನು ಬದುಕ್ತಾ ಇದ್ದೇವೆ. ದೇವರು ನಮಗೆ ಆ ರೀತಿಯ ಒಂದು ಅವಕಾಶವನ್ನು ಕಲ್ಪಿಸಿಕೊಟ್ಟಿದ್ದಾರೆ. ಅದನ್ನು ಎಷ್ಟು ಅದ್ಧೂರಿಯಾಗಿ ಮಾಡಬೇಕಂದ್ರೆ ನಮ್ಮ ಬಿ ಆರ್ ಬೇಕರಿಯಲ್ಲಿ ಅದಕ್ಕೆ ಬೇಕಾದಂಥ ಎಲ್ಲ ಸಿಹಿ ತಿಂಡಿಗಳನ್ನು, ಎಲ್ಲ ರೀತಿಯ ಪದಾರ್ಥಗಳನ್ನು, ಐಸ್ ಕ್ರೀಮನ್ನು ಒದಗಿಸುವ ಮೂಲಕ ನಮ್ಮ ಜೀವನಕ್ಕೆ ಇನ್ನಷ್ಟು ರಂಗನ್ನು ಕೊಡ್ತಾ ಇದ್ದಾರೆ. ಮಾತಾ ಕ್ಯಾಟ್ರಿಂಗ್ ದಾಖಲೆಗೆ ಸ್ವೀಟ್ಸ್ ದಾಖಲೆ ಬೋಡಾಪುಂಡು ರಡ್ಲ ಒಂಜೆ ಕೊಂಜಿ ಕಾಂಬಿನೇಷನ್ ಪುನಂಚಿತ್ತಿನ ಒಂಜಿ ವ್ಯಾಪಾರಲು ಕ್ಯಾಟ್ರಿಂಗ್ ದಾಖಲೆಗೆ ಹೂವು ನಮನದ ಸ್ವೀಟ್ಸ್ ಬೋಡ ಅವೇನು ಪೂರ ನಿಕ್ಲು ಎಡೆ ರೀತಿ ಮುಕ್ಳು ತಯಾರು ಮಂತ್ ಕೊರ್ದು. ಬೇಕರಿ ದನಿಮಾರೈ ಗೋಕುಲ್, ಚಿತ್ತರಂಜನ್, ಪ್ರವೀಣ್ ಕುಮಾರ್, ನವೀನ್ ಕುಮಾರ್, ಸಂತೋಷ್ ಪಿನ್ನೆ ಶಶಿಧರ್ ಬಿರ್ನರ್ಗ್ ಮರ್ಹಬಾ ಹಾಕಿತ್ತು ಬೇಕರಿ ಬಿಸೇತಲ್ ಮುಂಡ್ಯಾರ್. ಮೂಜಿನ ಬ್ರಾಂಚ್ ಅದು ತೊಕ್ಕೋಟದ ಒಳಪೇಟೆಡ್ ಮಾರ್ಕೆಟ್ ರಸ್ತೆ ಡೇ ಪುನಂಚಿತ್ನ ಒಂಜಿ ಬಾಗಡು ಸುಸಜ್ಜಿತವಾದ ನಮ್ಮ ಇನ್ನು ಶುರು ಮಾಡ್ತದ್ದು. ನಮ್ಮ ವಿಶೇಷತೆ ಬಂಡ ಬೇಕರಿಗೆ ಸಂಬಂಧಪಟ್ಟನಂಚಿನ ಪ್ರತಿ ಒಂಜಿ A to Z item ನಮ್ಮ ಮುಲ್ಪ ಪ್ರಿಪರೇಷನ್ ಮಲ್ಪ ಸ್ವತಃ ಮೂಲೆ ನಮ್ಮ ತಯಾರು ಮಲ್ಪುನಂಚಿತ್ನ ಒಂಜಿ ಪ್ರೊಡಕ್ಷನ್ ವಿಭಾಗ ಹೆಂಗೆಲ್ಲ ಮೂಲುಂಡು. ಅಂಚನೆ ಐಡಿಯಲ್ ದಗಲ್ನ ice cream, ideal ಕುಡ್ಲದ ice cream the famous ಆದಿತ್ತನ ideal ice cream ದಗಲ್ನ ಆಗಲ್ನ ಔಟ್ಲೆಟೆಡ್ ಏನ ಪೂರ ಐಟಮ್ಸ್ ತಿಕ್ಕೊಂಡಿತ್ತು ನಾವು ಪೂರ ಮುಲ್ಪ ಕೊರ್ಪುನಂಚಿತ್ನ ನಮ್ಮ ಸೌಕರ್ಯ ಮಲ್ತೊಂದು. ಬೊಕ್ಕ ಮೂಲಂಚನೆ ಬರ್ತ್ಡೇ ಕೇಕ್, ಬೊಕ್ಕ ಆನಿವರ್ಸರಿ ಕೇಕ್, ಬೊಕ್ಕ ಜೋಕ್ಲಿಗೆ ತೊಟ್ಟಿಲ್ ಬಾಡ್ನಂಚಿತ್ನಕ್ಕೆ ಬೋಡೈನಂಚಿತ್ನ ಪೂರ ಬಗೆತ ಸ್ವೀಟುಲು ತಿಂಡಿ ತಿನಸುಲು ಪ್ರತಿಯೊಂಜಿಲ ಅಪ್ಪಪ್ಪಗನೆ ಆರ್ಡ್ರ್ ಕೊರ್ನಪ್ಪಗನೆ within 1 hour to 2 hour ನಮ್ಮ ಸರ್ವ್ ಮಲ್ಪುನಂಚಿತ್ನ ನಮ್ಮ ಸ್ಪೆಷಾಲಿಟಿ ಉಂಡು. ಆಯ್ನದವರ ಮಿತ್ ಪಾರ್ಟಿ ಹಾಲ್ ಉಂಡು ಸಾಧಾರಣ 30-40 ಜನತ ಒಂಜಿ ಎಲ್ಲಿ ಗೆಟ್ ಟುಗೆದರ್ ಮಲ್ಪುನಂಚಿತ್ನ ಪಾರ್ಟಿ ಹಾಲ್ ಉಂಡು. ಆಡೆಗೆ ಬೋಡೈನ ಸರ್ವ್ ಮಲ್ಪುನಂಚಿತ್ನ ಪೂರ ಫೆಸಿಲಿಟಿ ಎಲ್ಲ ನಮ್ಮ ಮಲ್ತೊಂದು. ಆಯ್ನದವರ ಗ್ರಾಹಕಿಯರು ಆಯ್ನಾತ ನಮ್ಮ ಫೆಸಿಲಿಟಿಯನ್ನು ದೆತೊಂದು ನಂಕಲ ಎಡ್ಡೆ ಆರೈಸದು ಪೋಟು ಬಂದದ್ದು ನಮ್ಮ ದೊಡ್ಡ ಪಾತ್ರ.